ಇತ ಕಲಕ್ ಜಪ್ಪರವಲ್ಲರು ಬಲೆ ತೆಲಿಪಾಲೆದ ಒಂಜಿ ಪುಗಾರ್ತದ ಕೂಟ ಉಮೇಶ್ ಮಿಜಾರ್ ಬೊಕ್ಕ ಟೀಮ್ ಸಂಗತಿದಾದಂದ ಪಂಡ ಮೊದಲಿನ ನಮ್ಮ ರಾತ್ರಿ ಪುಲ್ಯ ಮಟ್ಟ ಪುರ್ಲುಡು ಧೈರ್ಯಡು ನಿದ್ರೆ ಮಲ್ಪಡುಂದಾಂಡ ಐಕೆ ಕಾರಣ ಪಿನಿ ಸಾವಿರ ಮೈಲು ದೂರದ ನಮ್ಮ ದೇಶದ ಗಡಿಟ್ಟು ಕಣ್ಣಿಗೆ ಎಣ್ಣೆ ಪಾರ್ದು ಮೇಯಿಡೀಕ ಕಣ್ಣಾದು ಕಾತೊಂದುಪುನ ಚಿತ್ತಿನ ದಂಡದ ಸಾದಿಡ್ ಗುಂಡುಗೆ ಎದಕೊರ್ದು ಕಾತೊಂದುಪುನ ಚಿತ್ತಿನ ಸೈನಿಕರನ್ನ ನಮ್ಮ ದೇಶದ ಉಲೈಡ್ ನಮ್ಮ ರಕ್ಷಣೆ ಮಲ್ಪನ ಕೆಲಯರ ಪಂಡ ರಕ್ಷಣದ ವ್ಯವಸ್ಥೆ ಅಂತೂ ಒಂದು ಪುನ ಚಿತ್ತಿನ ಪೊಲೀಸ್ ದಾಖಲು ಅಂಚಿತ್ತಿನ ಪೊಲೀಸ್ ದಾಖಲೆಗ್ಲ ಬೇತೆ ನಮೂನೆದ ವಿಚಾರದಲ್ಲಿ ಬರ್ಪುಂಡು ಆ ಮಹಾತ ಸಂಗತಿಲಿತ್ತಿನ ನಡಲ ಈ ದೇಶದ ಈ ನಾಡದ ಈ ರಕ್ಷಣೆನ ಮಲ್ಪನ ಚಿತ್ತಿನ ಜವಾಬ್ದಾರಿ ಹಾಕಲೆ ಉಂಡು ಈ ಒಂದು ವಿಚಾರವನ್ನು ಪತ್ತೊಂದು ಬರಲ್ಲರು ಉಮೇಶ್ ಯಾನೆ ಚೋಟು ನಿಜಾರ್ ಬಕ್ಕ ಸರ್ಬತ್ ಅಟ್ಟೆ ಬಿತ್ತಳೆದ ಬೊಟ್ಟೆ ಬಿತ್ತಳೆದ ಮಾತ ಕರ್ಪದ ಬೀಸಿಗೆ ಇವನ ಗನ್ನಡು ಪಟ್ಟ ಪಸೆ ಇಚ್ಚು ಕೆಂಪು ನೆತ್ತೆರೆದ ಗೋಲಿಯೇ ಡಚ್ಚು ಮಲ್ತನ ಕುಚ್ಚಿ ಕೈಟು ಕುಡಿಚ್ಚು ಮಲ್ತನ ಕೂಲಿ ತಿಂದು ಮಗ ವರದೂಲೆ ಒಟ್ಟುಡಾಕನ ಕೊಟ್ಟು ಭಾಗ ಮುಟ್ಟುಡಾಕನ ಮುಟ್ಟು ರಡ್ಡ ಮಗ ವರದೂಲೆ ಸಾರ್ ಗೊಂಜಿ ಬೊಂಡವಲಾಯ್ ನವೇ ಎಂಟ್ರೆನ್ಸ್ಗೆ ಬತ್ತಿನಾದ್ರ ಮಾರ ಎಂಜಿನವೇ ಹುಷಾರಿ ಜಂಕ್ ಸಿಗದೆ ನಾನು ಅಂದ ಏನ್ ಭಯಂಕರ ಸಿಕ್ಕುಲ್ಲೆ ಗೊತ್ತುರತ ಎಸ್ ಸರ್ ಪಿಸಿ ಸುರೇಂದ್ರ ಕುಮಾರ್ ಸಾನೂರ್ ಸರ್ ಅಂಜ ಅಂಜವನಿ ಕುಡರ ಕರೆಕ್ಟ್ ಬನ ಎಸ್ ಸರ್ ಪಿಸಿ ಸುರೇಂದ್ರ ಕುಮಾರ್ ಸಾನೂರ್ ಸರ್ ಅಂಜ ಕೊಡು ಗೊತ್ತಾರ ಏಪಲ ಮರಳು ಗಟ್ಟೆ ದಯಮಾಡಿ ನಮ್ಮ ಆರಕ್ಷಕರು ಗೊತ್ತಾರ ನಕ್ಸಲೈಟ್ ನಗಲು ತೆಗೆದೀರಾ ನಕ್ಸಲೇಟ್ నాకు తిక్కదు చేరు సార్ అక్కలు బుడ్డి పోతున్న టార్చ్ లైట్ ఉండు సార్ బోడండ కొందల సార్ బార్ సోకుండు సార్ ಶಟ್ ಅಪ್ ಯಾನ್ ಹೇಳಿದ್ ಗೊತ್ತಾ ಮನಿಕ್ಕೆ ಯಾನ್ ಬಂದಾಗ ಎಂಜಿನ ಒಂದು ರೆಸ್ಪಾನ್ಸ್ ಕೊಡ್ಬಾರ್ದು ಗೊತ್ತಾ ನನಗೆ 5 ಮನಿಗೆ ಪಂಚೇನ ನಿಕ್ಲೆಗೆ ಆರಕ್ಷಕರು ಎಂಚ ಒಬ್ಬರು ಬಂದು ಪಂಚೇನ ಯಾನೆ ಕ್ವಶನ್ ಮೈ ಆನ್ಸರ್ ಸರ್ ಅವು ತತ್ತಂಡು ಸರ್ ಅವು ಆನ್ಸರ್ ಮೈ ಕ್ವಶನ್ ಈ ಜನ ಸಾಲೆ ಪೋಂದೆ ನೇ ಪೊಲೀಸ್ ಆತಿ ಏ ಸಾಲೆಗೆ ಹೋದು ಬೇಲೆ ತೆಗೆದಿನ ಪೊಲೀಸ್ ಬೇಲೆ ಅಮ್ಮೇರ್ ತೀರ್ತಿದ್ದೀನಿ ಅಮ್ಮೇರ್ ತೀರ್ದೇರಾ ಸರ್ ಅಮ್ಮೇರೆಂಚ ತೀರ್ನಿ ಅವು ಪುರ ಏರೇ ಗೊತ್ತಂದ್ರೆ ಏರೇ ನೆನಪುಂಡು ಅವು ಮಾತಾ ಕರೆಕ್ಟ್ ಸರ್ ನಮ್ಮನೊಂದು ಹಣೆ ಬರ ಪನ್ಪುಂತುಲಿ ಎಂಕ ಲಂಚನೆ ಎನ್ನ ಅಮ್ಮೇರು ಏರಂದೆ ಗೊತ್ತುಚ್ಚಿ ಅಮ್ಮ ಗೊತ್ತುಜ ಅರೆ ಗೊತ್ತುಂಡು ಅಂಡ್ ಅವೇನು ಪುರ ಏರ್ನಾಡು ಹೋಪುನಿ ಪುರ್ಸೊತ್ತು ಓಡೆ ಸರಿ ಒಂದು ಆ ಚಿಲ್ಡ್ರನ್ಸ್ನ ಕೇಸ್ ನಾನು ಚಿಲ್ಡ್ರನ್ಸ್ ಚಿಲ್ಲರಿ ಕಣ್ಣಂತಿದ್ದೆ ಸರ್ ಚಿಲ್ಲರತ್ತಯ ಬಾಲದ ಕೇಸ್ ನಾನು ಅಡಿಗೆ ಬಾಲದ ಕೇಸ್ ಸರ್ ಬಾಲದ ಕೇಸ್ ಭಯಂಕರ ವಿಸ್ಮಯತೆ ಸರ್ ತಾನೆ ಬಾಲೆ ಪುಟ್ಟಿ ಕೂಡ್ಲೆ ಕಾಡುಗು ಬಲ್ದನು ಬಾಲೆ ಕಾಡುಗದೇ ಬಲ್ದಿನಿಂದ ಗೊತ್ತಾಯ್ತ ಆತು ಗೊತ್ತಾಪುಂಡ ಈ ಎಸ್ ಐ ಜನ ಬಕ ಯಾನ್ ಪೀಸಿ ಆತು ಬಾಲೆ ಕಾಡುಗದ ಬಲ್ತೀನಿ ಬಂದಾಗ ಬಾಲೆದ ಅಪ್ಪೆ ನಕ್ಸಲೈಟ್ ನ ಬುಡದಿ ಅಂತ ಆಕು ಪೂರ ಕಾಡ್ಡೆ ಪುನತ ಬಾಲೆ ಪುಟ್ಟಿ ಕೂಡ್ಲೆ ಕಾಡು ಬಲ್ತೀನಿ ಅವು ಬಿಡು ಮುರದ ಸಂಗತಿ ಗೊತ್ತು ನನಗೆ ನಾನು ಏಜೆಡ್ ಒಂಜಿ ಪೊಂಜಿ ಬೆದ್ದಿನಿ ಬಾಲೆ ನಲಿಪೆರ ಸುರು ಬಾಲೆದ ಅಪ್ಪೆ ರೀಲ್ಸ್ದ ಕರೆಕ್ಟ್ ಸರ್ ಇತ್ತಂಜಿ ಲೋಪಡಂಜಿ ವಿಸ್ಮಯ ಬರ ಆಪುನ ಅಂದತಿ ಏನೇನು ವಿಸ್ಮಯ ಆಪುನ ದೇಗಿರ ಪಂಡ ನಂಬರ್ ಮುರಣಿ ಮೊಬೈಲ್ ತೂಪೇನು ಹುಚ್ಚೆ ಪದ್ಯ ಬನ್ಪುನು ಸರ್ ಆ ಪಚ ಪಚ ಆ ಪಚ ಪಚ ಹುಚ್ಚೆ ಸರ್ ಇಲ್ಲಾಡೊಂಜಿ ಪುಚ್ಚಂಡು ಜೊತೋಂಡು ಆತ ಅವು ಸೈಯಾಡು ಮುರಣಿ ತೆರಂಟೆಗೆ ಇಂಚ ಕುಟ್ಟುವೆ ತೆರಂಟೆ ಡ್ಯಾನ್ಸ್ ಮಲ್ಪುನು ಸರ್ ತೆರಂಟೆ ಈ ಕೊಟ್ಟಿನಿ ಮೊಬೈಲ್ ಕೊಟ್ಟಿನಿ ಮೊಬೈಲ್ ಡ್ಯಾನ್ಸ್ ಅವು ಸೈಡ್ ಅವು ಪೂರ ಬುಡಕ ಎನ್ನನೆ ಬತ್ತೊಲ್ಲೆ ಎನ್ನ ಬಾಲ ಮುರಾಣಿ ಬುಡದಿ ಪೆದ್ದಿನಿ ಬಾಲ ಟೊಪ್ಪಿ ದಕ್ಕಿನಿ ಸೆಲ್ಯೂಟ್ ಹಾಕಿನಿ ನಿನ್ನ ಬುಡದಿ ಪೆದ್ದಿನಿ ಟೊಪ್ಪಿ ದಕ್ಕಿನಿ ಬಾಲೆ ಸೆಲ್ಯೂಟ್ ಹಾಕಿನಿ ಹುಟ್ಟಿ ಕೂಡಲೇ ನಿನ್ನ ಬಾಲ್ಯದ ಮಂಡೆಡು ಟೊಪ್ಪಿತ್ತನ ಟೊಪ್ಪಿತ್ತನ ಸಾರಿ ಸರ್ ನಿನ್ನ ಬಡದಿನ ಬುದಾರ ನೀನು ಸಾರಿ ಸರ್ ನಿಕ್ಕ ಮದ್ಮೆ ಆತನ ಇಜ್ಜಿ ಸರ್ ಅವು ಇರೆಗು ಖುಷಿ ಆಡುವಂಚು ರೈಲು ಬುಡ್ನಿ Shut up! ಸಾರ್ ಗಂಜಿ ಬಂಡ ಗಾಡಿ ಗಾಡಿ ಮರಳು ಗಟ್ಟಿ ಅಂತ ಜಾಗ್ರತೆ ಗೊತ್ತಾಯ್ಜ ಸಾರಿ ಸರ್ ಕೊಡ ರಾತ್ರಿ ಒಂದು ಕೇಸ್ ಬರ್ತಿತ್ತದ ಲೇಡಿ ಕೇಸ್ ಅವು ಎಂಜಿನ ವಿಷಯ ಇಂದ ಓಲಲ್ಲ ಅದು ಅಲ್ಲಿ ಉಲ್ಲೋಲ್ ಸರ್ ಉಲ್ಲೋಲ್ ಲೇಡಿ ಕಾನ್ಸ್ಟೇಬಲ್ ಇರ್ತಾರೆ ದೇವಕ್ಕ ಓಲಿರಾರಿ ಅರೆನ್ ಕೋಡೆ ರಾತ್ರಿ ನೀನು ಇಲ್ಲ ಕಡೆ ಬಿಡ್ದೆ ಇಲ್ಲ ದೇವರ ಬಿಡ್ತೀನಿ ಇಲ್ಲಕ್ ಬಂಡ ಇನ್ನಿ ಆನ ಕೊಡ್ದಕ್ಲ ಅರೆನ್ ತೂವರೆ ಬರ್ರೆ ಅಂಚ ಕೋಡೆ ರಾತ್ರಿ ಪೂರ ಆಯ್ಬೇಕ ಕಡ ಪುಣ್ಯ ಆನ ಕೊಡ್ದಾಕಲು ಕ್ಲಿಯರ್ ಬರ್ಪುಂದಂಡ ಇದೇ ಬರಲತ್ತೆಯ ಏನಪ್ಪ ಹತ್ತಿರ ಸರ್ ಅಂಚ ಪೂರ ಪಾತ್ರ ಬಲ್ ಆರ್ನ ಜುವ ಇಂಚೋಂಡು
ಇಂಚೆಜ್ಜ ಒಂದು ಆನ ಕೊಡ್ದಾಕಲ್ಲ ಅರೇನು ಇಡೇ ತೂವರ ಈ ಡ್ರೆಸ್ ಇಟ್ಟು ಬತ್ತೇರಂಡ ಓಡಿದ್ ಬಲ್ಪಾಯರ ದಾಯಪಂಡಗ ಒಂದಿಟ್ಟು ಇನ್ಫಾರ್ಮ್ ತೂಂಡ ಪೋಡಿ ಇರಕಲ್ಲ ಆತ ಹತ್ತು ಸರ್ ಇರು ಅರೆಗೆ ಹಾಕ್ಲಿಕ್ಕೆ ಬರ ಹಾಕರೆ ಮುಲಿತ್ತಿನ ಹಾಕ್ಲಿಕ್ಕೆ ಬರ ಹಾಕರೆ ಅರೇನೆ ಕಡಪುಡು ನೇರ್ ಮೂಲು ಹಾಕೊಂಡ್ ಇಪ್ಪುನಾಗ ಅಕ್ಕಲ್ ಮಿನಿ ಬತ್ತೇರಂಡ ಮೇರೇನ್ ತೂದೆ ಪೋಟ್ಕೊಂಡ್ ಬಲ್ಪೇರ್ ಆಚೆ ಬತ್ತಿನ ಅಂದ್ಬಿಟ್ಟು ಮೇರೆ ಹಾಕಿರಿ ಸತ್ತ ಒಂದು ಕೈದಿರಾಗಲಿ ಹಾಕುನಾ ಬಕನ ಮಕ್ಳ ಮೂಲ ಕಟ್ಚೇತ ಅವಲಂದು ಅಥವಾ ಒಂದು ಅಪ್ಪ ನಾ ಲೇಡಿ ಕೇಸಿಗೆ ರಾತ್ರಿ ಫುಡ್ ಏರ್ಕೋರಿ ಫುಡ್ಡು ಯಾನೆ ಕರ್ನಿ ಸರ್ ಸರಿ ಸರಿ ಲೆಪ್ಪು ಕೇಸಲ್ಲಿ ಲೆಪ್ಪು ಒಂದು ನಿಮಿಷ ಏಯ್ ಸರ್ ಲೆಪ್ಪ ಅಂತ ಬಲ ಬಲ ಬಿದೆಯಲ್ಲ ಒಕ್ಕಡೆ ಒಕ್ಕಡೆ ವಾರ್ನೆ ಸರ್ ಸರ್ ಅತ್ತಯ್ಯ ಸರ್ ಸರ್ ಇಂಕ ದಾಲ ಮರ್ಯಾದಿಜ್ಜಿ ಏ ಹೌದಾದ ಮರ್ಯಾದೆಜಿ ಅಭ್ಯಾಸ ಹೌದೌದು ಅವು ನಾಯ್ತೆಮ್ಮ ಅವು ಅಲೆಗಿಂದತ್ತ ಸರ್ ಅಲ್ಲಿನ ಅಪ್ಪೆಗಳೆತ್ತನೆ ಈ ರೀತಿಯದಾದೆ ಸರ್ ಗೋಡೆ ರಾತ್ರಿ ತೂತೋಡು ಅದೇ ಇಂಚೆ ಅಭ್ಯಾಸದ ಪೂರ ಬರೋದು ಏಯ್ ಇಡಬಲ ದಾನೆ ದಾಲಿಜ್ಜಿ ಸರ್ ಅಂಚಾತ್ ದಾನೆ ದಾಲಿಜ್ಜಿ ಸರ್ ಎಬೆ ಇಂಚಿ ರಾಗ ಎಂದು ಎಬೆ ಅಂಚಾತ್ತೆ ದಾಲಿಜ್ಜಿ ಸರ್ ಇಡಬಲ ಸರ್ ಇಂಕ ದಾಲ ಮರ್ಯಾದಿಜ್ಜಿ ಒಂಜಿ ಬಿಡಿ ದೂರ ಯು ಮೀನ್ ಒಂಜ್ ಅಡಿಕಲ್ ಗ್ಯಾಪ್ ದೂರದಿಂದ ಬಂದಂತ ಸುಂದರಾಂಗ ಜಾಣ ನೋಟದಲ್ಲಿ ಸೂರ್ಯಗಂಡ ಮೂಲು ಆರಕ್ಷಕರನ್ನ ಇತ್ತಿನ ಜಾಗೊಂದು ಪೊಲೀಸ್ ಸ್ಟೇಷನ್ ಗೊತ್ತಾಡ ನಿನ್ನ ಕೇಸುದಾದ ಸರ್ ಇನ್ನ ಕಂಡನ ಇಲ್ಲೇ ಬಾಲಿಪ್ನಗನಿ ತೀರ್ಪು ಸರ್ ಎಲ್ಲ ಬಾಲ್ಯಪ್ಪನಾಗನೆ ನಿನ್ನ ಕಂಡನಿ ತೀರ್ಬೋತೀರ ಎಲ್ಲ ಬಾಲ್ಯಪ್ಪನ ತೀರ್ಬೋತೀರ ಹತ್ತತ್ತು ಇಂಕ ಬಾಲೆ ಎನ್ನ ಬಾಲಿ ಇಲ್ಲಿಪ್ನಗಾರ್ ತೀರ್ಪು ಇನಿ ನಿನ್ನ ಬಾಲ್ಯ ನಿಕ್ಕ ಬಾಲ್ಯ ಉಂಟಾ ಇಜ್ಜಿ ಬಕ ಬಾಲ್ಯದ ಸುದ್ದಿ ಬರ್ತಿ ತುಂಬಾಯ ಅಪ್ಪ ನಂಗೆ ಬಾಲೆ ಬಿಡ್ಸತ್ತಿ ಎಂದೇನ ಕೇಳಿಯ ದಾದಾ ವಿಷಯ ನಿನ್ನ ಸರ್ ಇಂಕ ದಾಲ ಮರ್ಯಾದಿಜ್ಜಿ ಅವೇನ್ ಕಂದಾಜಾಡು ಇತ ಪನ್ನಗ ವಿಷಯ ದಾದನ್ ಬನ್ನಿ ಸರ್ ಏನರ ಸರಿ ತೂಲೆಗೆ ಯಾನಂಚ ಆರ್ಡಿನರಿ ಪೊಣ್ಣತ್ತು ಎಕ್ಸ್ಟ್ರಾರ್ಡಿನರಿ ಇನ್ನೊಂದು ತೂನಗನೆ ಗೊತ್ತಾಗ್ಬಿಡವು ಸರ್ ತಾತ ಗೊತ್ತುಂಡೆ ಯಾನ್ ಇಲ್ಲದ ಒವೇ ಬೇಲೆ ಮಲ್ಪಡು ದಿಕ್ಕಿಲ್ಗೆ ಸೂ ಮಲ್ಪರ್ನಿ ಪಾಡು ಅತ್ತಂಡು ಒಂಜಿ ರಂಗೋಲಿ ಬುಡ್ರ ಪಾಡು ಅಂಬಿ ಅರ್ಪರ ಪಾಡು ಯಾನ್ ಇಂಚನೆ ಪೋಪಿನತ್ತು ಯಾನ್ ಫುಲ್ ರೆಡಿ ಆದ ಮೇಕಪ್ ಪೂರ ಮಲ್ತೊಂದು ಈವನ್ ಬ್ಲೂ ಕಲರ್ ನೆಟ್ ಸರ್ ವಿಷಯ ಪನ್ಲ ಐತೆ ಬೇಗ ವಿಷಯ ಪನ್ಲ ದಾದ ಕೇಸ್ ಹೆಂಗ್ ಗೊತ್ತಾ ಹೊಡೆಂಕ್ ದಾನೆ ಐತೆ ಅವೇನ್ ಪೂರ ಪಾಡೊಂದು ದಾನೆ ಸರ್ ಒಂಜಿ ದಿನ ದಾನೆ ಗೊತ್ತುಂಡೆ ಸರ್ ಯಾನ್ ಬ್ಲೂ ಕಲರ್ ದ ನೆಟ್ ಸಾರಿ ಪಾಡ್ತೀನಿ ಸರ್ ಓಕೆ ಬ್ಲೂ ಕಲರ್ ದ ನೆಟ್ ಸಾರಿಗೆ ಸ್ಲೀವ್ಲೆಸ್ ಬ್ಲೌಸ್ ಬೊಕ್ಕೊಂಡತಿ ಆ ಫುಲ್ ಮೋನಿಗ್ ಆ ಜರ್ಮನ್ ಶೇಡೆಡ್ ಹಲೋ ಜರ್ಮನ್ ಶೆಪರ್ಡ್ ಅವು ಪೂರ ಬೊರ್ಚೆಂಕ್ ಇತ ವಿಷಯ ದಾದಂದ ಸರ್ ಕುಟುಂಬದ ಕಲಾಡ ಇತ್ತಿನ ಸರಿ ಇತೆ ಈ ಚೂಡತೆ ಹೇರ್ ಪೂರ ಕರ್ಲಿ ಮಲ್ತೆ ಸರ್ ಯಾನ್ ಎಂಕ್ಲೆ ಇಲ್ಲದ ದಾರಂದುಂಡತಿ ಅಂದು ಆ ದಾರಂದ ದಲ್ಪ ಬತ್ತಿಂಚ ಉಂಟು ನಾಟಿ ಸರ್ ಅದಾನಂಡು ಬೊರ್ಚಿ ಮಾರಾಯ ಯಾವ ಕಂಟ್ರೋಲ್ ಮಾಡಿ ಬರಾಪಡತಲ್ಲ ಸರ್ ಇಂಕ ದಾಲ ಮರ್ಯಾದಿಜ್ಜಿ ಅವೇನ್ ಕೇಕಡ್ ಗೊತ್ತಾತನ ವಿಷಯ ಪನ್ನ ದಾನೈತೆ ದಾರಂದಲ್ದ ಪುಂಕ್ಯ ಐನೊಕ ದಾನಂಡು ದಾರಂದಲ್ಪ ಕಾಲಿ ಉಂಟು ನಾಟಿ ಸರ್ ಎದುರ್ದ ಇಲ್ಲದ ಪರ ಪುರುಷ ಭರತ ಅವೇನ್ ಪತ್ತಾಯಿಂದ ನೋ 35 ಆ ಬೇತೆ ಪುರುಷ ಸರ್ ಆ ಪರ ಪುರುಷುಡತಿ ಏನಾನೆ ತೂಪಿನಿ ಸರ್ ಅವು ಎಂಚ ಪಂಡ ಸರ್ ತುಲೆ ಎಂಕ ಮೂಲೊಂಜಿ ಏರಂಡಲ ಪರ ಪುರುಷ ಎತ್ತಂಡ ಅವು ಎಂಚನ್ ಪನ್ಯರ ಆಪನ್ ಸರ್ ಮೂಲಿಯರ್ಲ ಪರ ಪುರುಷ ಇರ್ಜೇರು ಈ ಪನ್ ವಿಷಯ ಏನು ಪನ್ ಎಂಕ ಅಂದ ಜಾಪನ ಬಗ ಸರ್ ಎಂಕ ಪರ ಪುರುಷ ಬೋಡೆ ಏರಂಡಲ ಪರ ಪುರುಷ ಇರಲ್ಲ ಇಜ್ಜರತ್ತ ಈರವ ಯಾಂ ಪರ ಪುರುಷ ಅತ್ತ ಹೊಸ ಪುರುಷ ಏನು ನೋ ಏನರ್ದ ಪುರ ಸಾತ್ಯಜಿ ಇತ ವಿಷಯ ಏನು ಪನ್ಯ ಸರ್ ನಮಕ್ ಕೇಸು ಬೋಡತ್ತೆ ಸರ್ ದಾದಂದ ನಮಕ್ ಗೊತ್ತಾವಡತ್ತ ಇರಂಜಿ ರೆಡಿ ಅಲ್ಲ ದಾದಾ ಪುಂಡ ಅಂದ ಸರ್ ಇರೆ ದಾಪುಡವು ಇತ ದಾದ ಪುರ ಈ ರೀತಿ ಪೊಲೀಸ್ ಅತ್ತು ಈ ರೀತಿ ಪರ ಪುರುಷ
ನಮಗೆ ಕೇಸ್ ಬೋಡ ಬರ್ಚಾ ಗೊತ್ತಾವಡ್ತಾ? ಗೊತ್ತಾವಡತ್ತಿ ಸರಿ. ಈರಿಡೆ ಬಲ್ಲೆ ಸರ್ ಓಕೆ ಇಡೆ ಬರ್ತಾರೆ ಓಕೆ ಅವೇನೊಂಜಿ ಕಂಟ್ರೋಲ್ ಮಾಡ್ತಾರೆ ಆಪುಂಡ ಎಡ್ಡೆತ್ತು ದಯಮಾಡಿ ಪೋಡಿದು ಬೋಪ ನಮ್ಮ ಐಕ್ ಬನ್ನಿ ಓಕೆ ತಮ್ಮ ಸರ್ ಯಾನಿತ್ತೆ ಮೂಲ ದಾರಂದ ಅಲ್ಪ ಶಿಲಾಬಾಲಿಕೆಲ್ಲ ಕುಂತದೆ ಜಾನಿ ಕೊಡು ಈರೊಂಚೂರಿಂಚಿ ಟರ್ನಾಲಿಗೆ ಟರ್ನಾಯರ ದಾದೆ ಸರ್ ಅವನ ಮೋನನ ಐಟೊಂಜಿ ಚೂರ್ಲ ಮೂಡೆ ಇಜ್ಜಿ ಗರುಡ ಮೊನದೆಲ್ಲ ಕುಂಡು ಚೂರ್ ಮಾದಕತೆ ಮಾದಕ ಮಾಧವ್ ಮಾದಕತೆ ಬೋರ್ಡ್ ಮೂಡ್ ಬೋರ್ಡ್ ಒಂಜಿ ಚೂರ್ ಸೈತಿನಲ್ಲ ಬರ್ಪುಜಿ ಅಂಚೆಲಿ ಸರ್ ಕರೆಕ್ಟ್ ಕರೆಕ್ಟ್ ಆ ಅಂಚೆಲಿ ತೋಂದಿತ್ತೆ ಯಾನಿಂಚ ಉಂತೊಂದೇನಾ ಆ ಇಂಚ ಲಿಪ್ಪನ್ ಸರ್ ಮಲ್ಪ್ಲೇರು ಇಂಚ ಯಾನೈಕ್ ಪಂಡೆ ಪೋಯ್ಜ ಯಾನ್ ಪೋಯಿಚ್ಚಿ ಆಯ್ ಕುಡು ದಾದ ಮಲ್ಪಿನ್ ಗೊತ್ತುಂಡೆ ಕಣ್ಣಾಕು ಜಾನಿ ಮಲ್ಪ ಅಂಚೆಲಿ ಸರ್ ಆಂಡಲಿ ಯಾನ್ ಪೋಯಿಚ್ಚಿ ಆಯನ ಕೈತಲ್ ಬತ್ತಿ ಬಲೆ ಸರ್ ಕೈತಲ್ ಬತ್ತದು ಎನ್ನ ಪುಗೇಲ್ಗೆ ಮೆಲ್ಲ ಕೈದಿ ಯಾನಿ ಎಣ್ಣೆ ಅವೇ ಉಂಟು ಯಾನೊಂದು ಆರಕ್ಷಕತ್ತ ಸರ್ ಗಟ್ಟಿ ಕತ್ತಲ್ಲಿ ಸರ್ ಪುಗೇಲ್ಗೆ ಕೈದಿದ್ದುಂಡತಿ ಆಯ್ ಮಾರ್ಕೆಟ್ಗೆ ತಂದು ಪೋಯಿ ನಮ್ಮ ಸರ್ ಇರಗಾಯ್ಜಿನ ಯಾಂ ಬೋಪ ಫಸ್ಟ್ ಮಾತ್ರ ಕುಂಬಾರ ಬೊಕ್ಕ ಸರಿ ಆಪೆ ಪುಯ್ ಸರ್ ಈರ್ ಮಲ್ತಿರಿ ಕರೆಕ್ಟ್ ಈರ್ ಪೊಲೀಸ್ ಅತ್ ಸೇಮ್ ಪರ ಪುರುಷ ದಾದಾಂಡ್ ಮನಿಯಾ ದಾದಾಂಡ್ ಮನ ಸರ್ ಐದು ದಾದಾಂಡ್ ಮಾರ್ಕೆಟ್ಗೆ ಲೇತೊಂದು ಪೋದಾಯ ಪನ್ಪಿನಿ ಸರ್ ನೋಡಂಡಿ ಆಯ್ಗ ಬುಡಿದ್ದಿ ಬೊಡ್ಚಿಗೆ ಯಾನ್ ಕೈದಿದ್ದು ಎಂಕೆ ಬಡಿದು ಬಡಿ ಚಂದಲೆ ಕಾಣಿಗೆ ಅತ್ತಿ ಸರ್ ಆಯನ ಬುಡಿದ್ದೀನಿ ಯಾನ್ ಪತ್ತೊಂದು ದಾದ ಮಲ್ಪನ್ ಪನ್ಲಿ ಅವೇ ಸರ್ ಈ ಪೊನ್ನಾಗ ಆ ಪೊನ್ನು ದಾಯಿ ಎಂಕ ಬೋಡಾಯಿನಿ ಅಂಜು ಸಮ ಪಂಡೇದಾರು ವಿಷಬಲ್ಲೆ ದಿ ಯಾಂದಲ ಸುರು ಪೊಪ್ಪಿನತ್ತಾಯನೊಟ್ಟುಗು ಯಾನ್ ಮಸ್ತ್ ಸಲ ಪೋತಾಯನೊಟ್ಟುಗು ಮಾರ್ಕೆಟ್ಗೆ ಸಮ ಇತ ವಿಷಯ ಪನ್ಲೆ ದಾದಂದಿತ್ತೆ ಸರ್ ಮಾರ್ಕೆಟ್ಗೆ ಲೇತುನ್ ಪೋಯ್ ಬಗ್ಗೆ ఆయన ಬುಡಿಪೇನ ಪನ್ಲೆ ఆయన ఇల్లు ఎన్న పుదరుడుండు బైక్ ఎన్న పుదరుడుండు ఎల్ల మరకటి సైతు పోయండ ఇన్సూరెన్స్ లో ఎంకే ఆడ ಒಂಚೆ ಪ್ರಾಬ್ಲಮ್ ಸರ್ ఆయన ಬುಡಿದಿ ಬತ್ತದ ಕಂಪ್ಲೇಂಟ್ ಕೊಡ್ತೀನಿ ಅಂದು ಇತ್ತೆ ನೆಟ್ಟಿಯನ್ನ ದಾದಂಡಲ ತಪ್ಪುಂಡಿ ಈಡೆ ಪನ್ಲೆ ಸರ್ ಸರ್ ಇಂಕ ದಾಲ ಮರ್ಯಾದಿಜ್ಜಿ ಮರ್ಯಾದೆ ಇಜ್ಜಾದಿನ ಟೆಂಚ ಮಾತಾಪಿನಿ ಕೊನೆಯ ಒಂದೇನು ಕೊನೆಯ ಉಂಡೆನ್ ಕೊನೋಡ್ದಿಜ್ಜಿ ಉಂದೆ ಪೋಪುಂಡು ಚಿನ್ನ ಕೇಸ್ ಕೇಸುಲು ಬರ್ಪ ಆಯ್ತ ಬಗ್ಗೆ ಒಂಚೂರು ಯೋಚನೆ ಮಲ್ಪುಡು ಅವು ಕೂಡ ದಾಲಜ್ ಒಂಜಿದೆ. ಏದನಿಕು ಕೈತೆ ಕಡಂಬೆಲೆ ಪಚ್ಚೆ ಬೆದೆಂಬೆಲೆ ಮಾರಿ ಕಣ್ಣು ಕೊಡೆಂಬೆಲೆ ಇಲ್ಲು ಹೊಡೆಂಬೆಲೆ ಮೈನಿಲಿಗೆ ಇಸೈತಿ ಕೈದ ಮುಳ್ಳುನಾಯಿ ತೆಂಚಿದ ಕಾಣದಿಂದ ನಂದಲನೆ ಕುಪ್ಪುನಾಯಿ ಮತ್ತಾದು ಪಾಡಿ ಬೊಕ್ಕ ತಪ್ಪಾದು ಪುಲ್ಲುನಾಯಿ ಮೂಜಿ ಕಾಸು ಸಾಸೆಗೆ ಮಾತಲ ये सोकुत मल्त गंदीर मारे ತಾನೆ ಈತ್ ಮಲ್ತಿ ಬೆಟ್ಟಿಗೆ ನಿಕಲು ಪೋಡಿ ಜರ ನಂಗೆ ಒಂದುಲೆ ಅವನು ಏತುಕೊಡಿ ದಾದ ಮಲ್ದ ಎಂಕೆ ಗೊತ್ತುಜಿ ನಮ್ಮ ಕಡ್ಪತ್ತಿತ್ಲ ಕರ್ದಿ ನಾಕು ಗೊತ್ತಾಂಡತ್ತ ನಿರ್ದುಂಬು ಏನ್ ಬರೋದು ಭಾರಿ ಬಗಲು ಅಂತಾರ ನೆಟ್ಟೆ ಭಾರಿ ಬಗಲು ಅಂತಾರ ಅವಿನೊಂಜಿ ಕಟ್ಟು ಬಾಡ್ಲೆ ಮಾರೆ ನವೀನರೇ ಅರೆ ಬರೋಡು ವಿನಾಯಕನಾಗು ಬಕ ಕುರುಮಿಲಿಗು ಬರೋಡು ಬರೋ ಭಾರಿ ಆಕಾರ ಆಪುನ ಕಲಿಕ್ ಎನ್ನ ಪೊಡಿಗೆಚ್ಚಬೆ ಕಡುಪೆ ಕಡುಪೆ ವನ್ಯಾನು ಬುಡೇ ಏನಿಲ್ಲ ಈಗಲ್ಲ ಎದುರುತ್ತಿದ್ದ ಸಾಮಾನ್ಯ ನರಮಣಿಂದ ಅಂತಾರ ಸಾಮಾನ್ಯ ನರಮಣಿಂದ ಅಂತಾರೆ ಎಕ್ಸ್ಟ್ರಾರ್ಡಿನರಿ ಜನ ಯಾನು ಗೊತ್ತಾಂಡ ಏನಂದು ಗೊತ್ತಾಂಡ ಬೋಲು ಬಚ್ಚಲು ಬಾಲು ನಮಗೆ ಸಿಪಾಯಿಗಿರಿ ಸೀತಾರಾಮೇ ಏನ ಸಂಗತಿ ಗೊತ್ತುಂಡಾ ಸಂಗತಿ ಗೊತ್ತುಂಡಾ ಏನೆಲ್ಲ ಗೊತ್ತುಜ್ಜಿ ಯಾ ಪಂಡತ ಗೊತ್ತಾಪಿನಿ ಒರ್ಮ ಮರ್ಡರ್ ಎಡುಮ ಆಪ್ ಮರ್ಡರ್ ಮಲ್ತದ ಕುತ್ತಗಳು ಆಪ್ ಆಯಿಲ್ ತಿಂತಿನ ಜನ ಇತ್ತೋರ್ತು ಈ ಸೀತಾರಾಮನ ಲೈಪುಡು ಮಗೆಲೆ ಈ ಪದಯನ ಮೇಲೆ ಕೈ ಪಾರ್ತಿಜೆ ಇಮೆ ತಿಕ್ಕುಜೆ ಇತ್ತೋರ್ತನ ಮೇ ಎಲ್ಲ ಟಚ್ ಮಾಡ್ತಿಜೇರ್ ಬಲ್ಪರ ಉಡುಪಿಲ್ಲಜ್ಜಿ ತೀರ್ನ ಮೇಲ್ ಟಚ್ ಮಾಡ್ಬಿಳೆ
ಇನ್ನ ನೀನು ಉಲೈ ಬಾರ್ದು ನಾನು ಎಂಜಿನ ಮಂತೆ ನಾನು ಎನ್ಕೌಂಟರ್ ಮಲ್ಪ ಬಂತೆ ನಾನು ಅಂದ ಕತ್ತಿ ಮಾತೊಂದು ತಿರ್ಗಾರ ಬಲ್ಲಿ ಪೆಟ್ಟನ ಪುರ ಬಿಡೋಡು ಬಂತೆ ಅಂದ ದಾದ ಬಂದು ಕತ್ತಿ ಮಾತೊಂದು ಏರನ್ ಏರೇ ಮಾಡಿ ಕಟ್ಟಾವಣಿ ಬರಿಯಾ ಬಾರಿ ಮರ್ಯಾದೆ ಸರ್ ಮರ್ಯಾದೆ ಈಗ ಹೇಳ್ಪಾನೆ ಅಂದ ಕತ್ತಿ ಮಾತೊಂದು ತಿರ್ಕೋಣ ದಾದ ಎನ್ಕೌಂಟರ್ ಮಲ್ಪ ನಾನು ಸರ್ ಈ ರಾಣಿ ಪಂತರತ್ತೆ ಸರ್ ಇಡಬಲ್ಲ ದಾದೆ ಈ ರಾಣಿ ಪಂತರತ್ತೆ ಸರ್ ಎಂಜಿನ ಎನ್ಕೌಂಟರ್ ಮಲ್ಪೆ ಆ ಬಕ್ಕ ಅನಂದ ಯಾನ್ ಬಾರಿ ಮರ್ಯಾದೆ ಸರ್ ಮರ್ಯಾದೆ. ಮರ್ಯಾದೆ ಇಚ್ಚಿ ದಾಲ ಈ ಮನೆ ಈ ಪನ ಈ ಪನ ಸರ್ ಯಾನ್ ಬಾರಿ ಮರ್ಯಾದೆ ಸರ್ ಈ ರಾಣಿ ಎನ್ಕೌಂಟರ್ ಮಲ್ಪೆ ಪಂತರತ್ತೆ ಸರ್ ಅಂದು ಏನ್ ಅಲ್ತು ಬಕ್ಕ ಹ್ಮ್ ಮುಲ್ತು ಪೋಯಿನ ಯಾನು ಹ್ಮ್ ಡನ್ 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 ಅವೇಂಜಿನ ಅವು ಮ್ಯೂಸಿಕ್ ಸರ್ ಮ್ಯೂಸಿಕ್ ಬರ್ಚಿ ವಿಷಯ ಪನ ಅವೇಂಜಿನ ಮ್ಯೂಸಿಕ್ ಬುರ್ಚಿ ಬಂಡಾರ ಸೈಯಡಂಚಿ ವಿಷಯ ಪನ ಮುಲ್ತು ಪೋಯಿನ ಯಾನ್ ಸರ್ ಈ ಈ ರಾಣಿ ಎನ್ಕೌಂಟರ್ ಮಲ್ಪೆ ಪಂತ ಅವು ಪಂತೆ ಐತೆ ಕತ್ತಿ ಮಾತೊಂದು ಆಯ್ ಬತ್ತೀನಿ ಅವು ಪನ ವಿಷಯ ಮುಲ್ತು ಪೋಯಿನ ಯಾನು ಈ ಪೂರ ಪೆಟ್ಟು ಮಾತ ಬುರ್ದು ಬುಡೋಡು ಒಂಜಿ ಲೋಟ ನೀರ್ ಕನ್ನ ಏ ಯಾನ್ ಕನ್ಪುಜಿ ನೀರ್ದಾಗ ತೆಜ್ಜಿ ಸರ್ ಇಂಕಿ ಹ್ಮ್. ನೀರ್ದಾಗ ತೆಜ್ಜಿ ಪಂಪ ಸರ್ ಮಾತ ಅವನ ಮುಲ್ತು ಪೋಯಿನ ಯಾನ್ ಈ ಪೆಟ್ಟು ಮಾತಿನ ಬುರ್ದು ಬುಡ್ದು ಇಲ್ಲಡು ಮರ್ಯಾದೆ ಇತ್ತೆ ಸರ್ ಮರ್ಯಾದೆ ರುಪ್ಪೋಡು ಐಕ್ಯತ ಎನ್ಕೌಂಟರ್ ಮಲ್ಪ ಅಂತ ಬಂತೀನಿ ನಾನು ಸರ್ ಯಾನ್ ಬಾರಿ ಮರ್ಯಾದೆ ಸರ್ ಏತ್ ಸರಿ ಪಂತ ಯಾನ್ ಇಲ್ಲಡಿತ್ತೆ ಸರ್ ಪೆಟ್ಟು ಮಾತ ಬಿಡ್ತೆ ಸರ್ ಹ್ಮ್ ಈ ವಿಷಯ ಹ್ಮ್ ಇಡೀ ಊರಿಗೂ ಗೊತ್ತಾಂತ ಗೊತ್ತಾವಡು ಪೇಂಟದಂಚಿ ಪೋರಜ್ಜಿ ಸರ್ ಪೇಂಟದಂಚಿ ಪೋರಜ್ಜಿ ಹ್ಮ್ ಮಾತ ಜೋಕುಲು ಎನ್ನಡೆ ಪಾರ್ ಬರ್ತದೆ ಯಾವುದು ಕಿತಿಕಿಲ್ ವಾಡ್ನು ಸರ್ ಕಿತಿಕಿಲ್ ವಾಡ್ನು ಜವನೇರ ಕಲ್ಲರ್ ದಕ್ಕಿಯರ್ ಸರ್ ಬುಲ್ತುಜಿ ಯಾನ್ ಬುಲ್ತುಜಿ ಸರ್ ದೇವಲ್ಲಿಗೆ ಯಾನ್ ಮರ್ಯಾದೆ ಎತ್ತೆ ಸರ್ ಯಾನ್ ಅಲ್ಪ ಬುಲ್ತದ ಎನ್ನ ಮರ್ಯಾದೆ ಬೋಪುಜೆ ಸರ್ ಐಕಿ ಯಾನ್ ಬುಲ್ತುಜಿ ಹ್ಮ್ ಅದು ಸೀದ್ ಇಲ್ಲ ಬತ್ತೆ ಇಲ್ಲ ಹೋದು ಇಲ್ಲ ಬತ್ತೆ ಹ್ಮ್ ತಂಡಸ್ಸು ಪೋಯ್ ಸರ್ ಏ ತಂಡಸ್ಸು ಪೋಯ್ ಶಿ ತಂಡಸ್ತು ಲೈಕುಲ್ಯ ಸರ್ ತಂಡಸ್ತು ಬಾಕಿಲ್ ಪಾಡ್ಯ ಸರ್ ಉಲಾಡಿ ಬುಲ್ತ ಸರ್ ಬುಲ್ತ ಸರ್ ಆತು ಬೇಡತ್ತಿರು ಸರ್ ಯಾನ್ ಆತು ಬುಲ್ತ ಸರ್ ಆಡಲ ಮೂರ್ದ ನಾಯಿಲು ಕಣ್ಣಿನ ನಿಲ್ಕಿದು ತುಯ್ಯರು ಸರ್ 4 ಜನ ನಾಯಿಲು ನಿಲ್ಕು ತುಯ್ಯರು ಸರ್ ಬುರ್ಜಿ ಸರ್ ಯಾನ್ ಬುರ್ಜಿ ಅಲ್ಲ ಕಲೆ ನೀವು ಬುರ್ಜ ಬೆರಿ ಬತ್ತಿಯ ಸರ್ ಹ್ಮ್. ಬೆರಿ ಬತ್ತಿಯ ಬೇರೆ ಬತ್ತು ಬೆರಿ ಬತ್ತದ ಓರಿ ತಿಕ್ಕೊಂಡೆ ಸರ್ ಈ ಎನ್ಕೌಂಟರ್ ಮಲ್ಪೆ ಅಂತಾರ್ಥ ಅವೇ ಪೂರ ಮದತ ಧ್ಯಾನ ನಾಲ್ ಹಾಕಿಯ ಸರ್ ಓಕೆ ಅವೆಡ್ಡೆ ಡಾಯ್ ಬಂಡ ತಂಡಸ್ ನಿಲ್ಕಿನ ತಾಯಿ ಅಬಕದಾನೆ ಒಲ್ಲರ ಪತ್ತದ ಪಂಡ ಸರ್ ಯಾದ ನಾಯೇ ಬರೀ ನಿಲ್ಕೋಣ ಅಂದ್ಕೊಂಡೆ ಸರ್ ನೆಡ್ಡಾಂಡವು ಐ ಕೈನ ಬನ್ನಿ ಗೊತ್ತಿಲ್ಲ ಸರ್ ದಾದ ಬಂಡಿ ನಾಯೇ ಯಾ ನೀನು ಸುರು ನಿಲ್ಕು ಅಂತ ನಡೆದು 10 ಸಲ ನಿಲ್ಕಿದೆ ಹೌದಾದೆ ಸರ್ ಸರಿ ಹೆಂಗಾವು ಅಗತ್ಯ ಐತಿ ಈ ಕತ್ತಿ ಮತ್ತೊಂದು ಐವತ್ತಿನ ಮನ ಐಕೆ ಸರ್ ಹಿಂಗೆ ಕೇರಳ ಬೊಲ್ಚಿಜರತ್ತೆ ಸರ್ ಐಕಲೆ ಈ ಕತ್ತಿ ಬತ್ತೀನಿ ಸರ್ ಯಾರು ಐಕಿತ್ತೆ ಶೋ ಮಲ್ಪರೆ ಈ ಕತ್ತಿ ಮತ್ತೊಂಬತ್ತೀನಿ ಸರಿ ಈ ಸ್ಟೇಷನ್ ಐವತ್ತಿನ ಬನ್ನ ಇಡದ ಐವತ್ತೀನಿ ಇಡಗಿಂದ ಐವತ್ತ ಅವನ ಕೇಸನ್ನು ಬರ್ರೆ ಒಂಜಿ ಮಲ್ಲ ವಿಷಯ ಉಂಟು ಯಾನ್ ಪೆಟ್ಟು ಮಾತ ಬುರ್ದು ಹ್ಮ್ ಇಲ್ಲಡೆ ಕುಲೋದಿತ್ತು ಸರ್ ಎನ್ನ ಲೈಫ್ ಬಾರಿ ಮಲ್ಲ ಘಟನೆ ನಡೆಯಿತು ಈ ದಾದಂದವರ ಬೇಗ ಪನ್ನು ಮಾರೆ ದಾದ ವಿಷಯ ನಿನ್ನ ಸರ್ ಹ್ಮ್ ಯಾನ್ ಬಾರಿ ಮರ್ಯಾದೆ ಸರ್ ಇನ್ನೇನೊಂದು ಬಚ್ಚು ಜಾಯಿ ಈಜು ಸರ್ ಯಾನ್ ಇಲ್ಲಡೆ ಕುಲೋದಿತ್ತು ಸರ್ ಹಾಂ ಕುಲೋಂದು ಜೊತೊಂದಿತ್ತೆ ಸರ್ ಹ್ಮ್. ಮರ್ಯಾದೆ ಐತೆ ಸರ್ ಅಂಚ ಹಾಂ. ಎಂಕಲ್ನ ಇಲ್ಲದ ಬರಿಕ್ ಹ್ಮ್ ಪುನರ್ ಊರ್ದಾರ್ ಬತ್ತಿ ಆರ್ ಬತ್ತೇರು ಒಂದು ನಿಮಿಷ ಪುನರೂರ್ದ ಭಟ್ರ ಬಟ್ರತ್ತಪ್ಪ ಹೊರನಾಡ್ದಾರ ಹೊರನಾಡದ ಭಟ್ರ ಹೊರನ ಅವು ಹತ್ತಿ ಬಿದೆ ಇವರು ಗಲ್ಪುದಾರ್ ಬತ್ತೀರ್ ಸರ್ ಸರಿ ಗಲ್ಪುದಾರ್ ಬತ್ತೀರ್ ಕಂಡಿದ ಬಾಗಿಲಿಗೆ ತುಯ್ಯ ಸರ್ ಯಾರು ತುನಗಾರಿ ಇಂಚ ತಿಳ್ತೀರ್ ಹ್ಮ್ ಯಾಲ ತಿಳ್ತೀರ್ ಸರ್ ನೆಟ್ ಕೇಸ್ ಇಂಚ ಸರಿ ಓಕೆ ಇದು ದಯ ಬತ್ತಿಂದ ಅವ್ರ ಸರಿ ಅಪ್ಪನ ಆರ್ ಗಲ್ಪ ಒಂದೇ ವಿಷಯ ಸರ್ ಪನ್ ಆರ್ ತಿಳ್ತೀರ್ ಸರ್ ಯಾಲ ತಿಳ್ತೀರ್ ಸರ್ ಅರೆ ಖುಷಿ ಅಂತ ಅಂಚೋದ್ಯಾನ್ ಬಾರಿ ಮನ್ಪಂದು ಕುಲೋಂದೆ ಸರ್ ಬಯ್ಯದ ಪೊರ್ತು ಸರ್ ಹಾರಿ ಇಲ್ಲ ಬತ್ತೀರಿ ಸರ್ ಪನ್ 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 ಇಲ್ಲಡಿ ಇಲ್ಲ ಬತ್ತು ಏರ್ಲ ಇತ್ತಿಚೇರ್ ಸರ್ ಯಾನ್ ಒರಿ ಇತ್ತೆ ಸರ್ ಆರಿ ಎನ್ನದೆ ಬತ್ತಿದು ಪನ್ ಬರ್ಪಣ ಅಂತ ಕೇಂದ್ರ ಸರ್ ಒಂದು ಕೇಸ್ ಕಾಯಿಂಡು ಕಾಯಿನನೇ ಕೇಸು ಉಂಟು ನಾಚಿಗೆಟ್ನ ಕೇಸುಲು ಪೂರ ಈ ಐಕ್ ಬೋರ್ಡ್ ಅದು ಇಡದ ಇತ್ತ ಕಂಪ್ಲೇಂಟ್ ಕೊರ ಬತ್ತಿನ ಅಂಚಿನ ಅಂಚಿನ ಈಚ ಹತ್ತು ಸರ್ ಆರಿ ಎನ್ನಡೆ ಬತ್ತದು ಗಂಗಸರ ಪಾಡ್ರೆ ಬರ್ಪಣ ಅಂತ ಕೇಂದ್ರ ಗಂಗಾ ಸರ್ ಸರಿ ಸರಿ ಯಾ ಗಂಗಾ ಸರ ಪಾಡ್ರೆ ಬರ್ಪನ ಅಂತ ಕೇಂದಿರಿ ಐದಾದ ಮಲ್ತಾ ಹೋಯ್ ಸರ್ ಆರೊಂದು ಲೆತ್ತಿರತ್ತೆ ಯಾನೋರಿ ಮರ್ಯಾದೆ ಐತೆ ಸರ್ ಈ ಪೋಯರೆ ಜಿಲ್ಲೆ ಕೊರ ಪೋಯ ಹೋಯ್ ಸರ್ ಸರಿ ಪೋದು ಯಾನ್ ಮರ್ಯಾದೆ ಪೋಯ್ ಸರ್ ಪೋದು ಪರ್ರೆ ಮಾತ ಕುಲ್ಯ ಸರ್ ಮಲ್ಲ ನಾನು ವಾಲ್ಗಿಲೆ ತಂಪೋಯ್ ಸರ್ ಟೇಬಲ್ ಕುಲ್ಲ ಸರ್
ಯಾನ್ ಮರ್ಯಾದೆ ಐತೆ ಸರ್ ಈ ಪರಿಯನಯ ಪರಿಯ ಸರ್ ಆ ಬಕ್ಕ ಸಾವನು ವಾತೇರ್ನ ಈ ಮರ್ಯಾದೆ ಎಂದು ಬರ್ತಾ ಇನ್ನೊಕ್ಕ ತಾನೆ ಕ್ಲೋಂದ ಸರ್ ಪರ್ರೆ ಪುರಕ್ ಮಾಲ್ ಕಂತೀರಿ ಗಲ್ಪುದ ಅಲ್ತು ಬೊಕ್ಕ ಆರ್ನ ಸ್ನೇಕ್ಸ್ ಪುರ ಕೊರಿಯರು ಓ ಒಳ್ಳೆ ಕಂದೋಡಿ ಕೇರೆ ಅವತ್ತು ಚಾಕನ ಸ್ನ್ಯಾಕ್ಸ್ ಅವು ಸ್ನೇಕ್ಸ್ ಬಂದ ಹುಚ್ಚು ಅವತ್ತು ಚಾಕನ ತವ ತಿನ್ರೆ ಇತ್ತ ದಾನೆ ಐದೊಕ್ಕ ದಾನೆ ಚಾಕನ ಮತ್ತೆ ಕೊರಿಯರ್ ಹಾ. ಯಾನ್ ತಿಂದೆ ಸರ್ ಸರಿ ಪರಿಯ ಸರ್ ಒಂಜಿ ದಿನ ಹತ್ತು ಸರ್ ಒಂಜಿ ತಿಂಗೊಲ್ಲೆತ್ತಿ ದಿನಲ ಬರ್ಪಿನಿ ಸರ್ ಯಾನ್ ಸರ್ ಪನಿಯ ದಾದಾಂಡಿ ಆಯ್ತು ಅಕ್ಕ ಅನ್ಯ ಬುಳಿಪುಂದ ತಾತಯ್ಯ ಸರ್ ಈ ಚಪ್ಪುನಾಗ ಸರಿ ಪನ ಸರ್ ಪನ ಒಂಜಿಂಗಲು ಒಟ್ಟಿಗೆ ಬರ್ತಿದ್ದೀರ ಸರ್ ಎಂಕಲು ಸರಿ ದಾನೆ ಅಂಡು ಪನ ಎಂಕಲ್ಲ ಪನ ಧೈರ್ಯ ಮಲ್ಪನ ಇನ್ನ ಮನೆ ಪನ ಎಂಕಾರ ಅಂಜಾಯ ಮಲ್ತೀರಿ ಸರ್ ಎಂಕಾರ ದೌರ್ಜನ್ಯ ಮಲ್ತೀರಿ ಸರ್ ದೇವೇರು ಮೆಚ್ಚದಿನ ಕೆಲಸ ಮಲ್ತೀರಿ ಸರ್ ಅರೆಂಗಿ ಒಂದು ಕೇಸ್ ನಿಘಂಟು ಕಾಯಿಂಡು ಇಂಚಿನ ಕೇಸುಲು ಪುರ ಬರ್ಪ ಮಾರೆ ಸರ್. ಆಂಡಿ ತಾಯ್ತಾ ಕಂಪ್ಲೇಂಟ್ ಆತ್ಯತ್ತ ಬಗದಲ್ಲ ಜತ್ತ ಸರ್ ಒಂದು ಸರಿಯಾಗಿ ಇದು ಪಲ್ಲೆ ಸರ್ ಹೌದು ತಪ್ಪು ತಪ್ಪತ್ತೆ ಸರ್ ಆರು ತಪ್ಪತ್ತೆ ಸರ್ ಎಂದ ಪನಂದಾರು ಗಲ್ಪು போயினு ಸರ್ ದಾದಯ್ಯ ಇತ ನಿರ್ಕ ಪರಿಹಾರ ಕೊಡ್ದಾರ್ ಗಲ್ಪು ಬೋಯರು ಐಕತ ಏನ ಬಂದಿನ ಯಾವನಿ ಐಕ ಬಂದ್ರ ಹತ್ತಿನ ಮರ್ಯಾದೆ ಸಾವದ ಮರ್ಯಾದೆ ನಿನ್ನ ನೀಕ ಒಂಜಿ ತಿಂಗಳ ಪರಿಹಾರ ಕೊರಿಯರ್ ನೀ ಕಂದ ಏರ್ಲ ಕೊರ್ವೇರ ಅಂದವೆ ಐಕ ಥ್ಯಾಂಕ್ಸ್ ಮಾಡಿ ನಿನ್ನ ಪಾಡರ ಕೆಲಸ ಜವಲ್ ಗಲ್ಪುಡು ಅಂದ ನೀಕ ಪರ್ಪಾಡ ಉಲ್ಲೋಡ ಗಲ್ಪು ಬೋಯ್ನ ಪನ್ಪಿನಿ ಐಕಂದು ಬತ್ತಿನ ಹತ್ತು ಸರ್ ಯಾನಿಗೆ ಮಗ ಬೇತೆ ಇದೇ ಬೈದಿನ ವಿಷಯನೇ ಬೇತಿ ಇಷ್ಟು ನನ್ನ ಸುರು ಸರ್ ಸರ್ ಯಾನ್ ಮರ್ಯಾದೆ ಐತೆ ಸರ್ ತಾಳ ಮರ್ಯಾದೆ ಒಂಚೂರು ಉಂಟು ಒಂಚೂರು ದಾದಾ ಪನ್ ಸರ್ ಆರು ಪೋಯಿರ್ತೀನಿ ಬೇಜಾರಿತ್ತು ಸರ್ ಯಾ ಮರ್ಯಾದೆ ಇಲ್ಲದೇ ಇತ್ತ ಸರ್ ಒಂಜಿ ದಿನ ಬೈಯಾಡಿ ಕಲ್ಪುದಾರನ ಬಡಿದಿ ಇಲ್ಲಡೆ ಬತ್ತಿನಿ ನನ್ ಲೆತ್ತಿ ದಲ್ಪದಾರನ ಬಡಿದಿ ನಾನು ಲೆತ್ತೀನಿ ಈ ಪೋಯ್ಯ ಇಜ್ಜ ಆರು ಬತ್ತದ ಎಂಡ ಪಂಡೇರಿ ದಾದ ಬಂಡೀರಿ ಇಲ್ಲದ ಬೊಲ್ಪು ಬೋತುನ್ ತಿಕ್ಕವಲ್ಯ ಅಂತ ಐಕ್ಯಾನ್ ದಾನಿ ತಿಕ್ಕವಂದೆ ಅಂತ ತಿಕ್ಕಯ್ಯರಾ ಅದೇ ರಾಗನೇ ಒಂಚೂರು ರಾಗಬೇಕು ಬಲ್ಬು ದಿಕ್ಕಯನಾ ಯಾನ್ ಬಲ್ಬು ತಿಕ್ಕ ಸರ್ ಬಲ್ಬು ದಿಕ್ಕದು ಬಲ್ಬು ತಿಕ್ಕದು ಇಂಕೊಂಜಿ ಗ್ಲಾಸ್ ಚಾ ಕೊರಿಯೇ ಚಾ ಪರಿಯಾನಾ ಚಾ ಪರಿಯ ಸರ್ ಸಾರ್ ಗೊಂಜಿ ಬೊಂಡ ಬಿದಾ ಹುಲಾಯ್ ಬಂಡದೆ ಉಷ್ಣು ಈ ಪನ್ ಬಲ್ಬು ದಿಕ್ಕ ಚಾ ಪರಿಯ ಚಾ ಪರಿಯ. ಆತೇನಾ ಹಾತೆ ಆಯ್ತು ಸರ್ ಅಗ ಸಾಧಾರಣ ಒಂಜಿ ತಿಂಗೋಲ್ ಸರ್ ಹ್ಮ್. ತಿಕ್ಕವನ್ ಪರ್ಪಿನ್ ಒಂಜಿ ತಿಂಗೋಲ್ ಬೊಲ್ಬು ತಿಕ್ಕದು ಚಾ ಪರಿಯ ಸರ್ ಹೆಂಚಿನ ಮಾರ ಪೊಂಜೇನ ವಾನಮ್ಮನದ ತೆಡ್ಲಾಕದಿನ ಬಲ್ಬು ಮಾರೆ ಒಂಜಿ ಒಂಜಿ ತಿಂಗಳು ತಿಂಗಳು ಅತ್ತ ಸರ್ ಹಾ? ಒಂಜಿ ತಿಂಗಳು ತಿಕ್ಕಾರ ಬಲ್ಬ್ ಎತ್ಬೋಡು ಅವ್ರು ರೂಮ್ ಎತ್ಬೋಡು ಚಾ ಪರಿಯ ಒಂಜಿ ತಿಂಗಳು ಬಲ್ಬು ದಿಕ್ಕದ ಚಾ ಪರಿಯ ಸರ್ ಯಾನ್ ಬಾರಿ ಮರ್ಯಾದೆ ಸರ್ ನಿನ್ನ ಮರ್ಯಾದೆಗೆ ತೂದಿಂಡು ಒನಸ್ ಮಲ್ತು ಜನ ಚಾ ಪರಿನಾಗ ಒಣಸ್ ಮಲ್ಪ ನಮ್ಮಲ್ಲ ವಿಷಯ ನೆತ್ತತಿ ರಡ್ಡು ಬೊಂಡ ಹುಲಾಯ್ ಕಟ್ಕೊಂಡವ್ರಿಗೆ ಇತ್ತೆಂಕ್ಲ ಬೋಡು ಅಪ್ಪಂಡ ಎಂಕಿಜ್ಜ ಮೂಜಿ ಬೊಂಡ ಹುಲಾಯ್ ఇంక తాళ మర్యాద ఇచ్చి మర్యాద అవు ఎంత ಒಂಜಿ ತಿಂಗಳು ಬಲ್ಬು ದಿಕ್ಕದು ಚಾ ಪರಿಯ ಒನಸ್ಸು ಮಲ್ತು ಜನ ಸರ್ ಹಾಂ ಯಾನ್ ಹಾಂ ಚಾ ಪರಿನ ಸಲಿಗೆರಿ ಹಾಂ ಪೊಂಜೋಡ ಹಾಂ ಡೈರೆಕ್ಟ್ ಕೇಂಡೆ ಇಂಟ್ರೆಸ್ಟ್ ಉಂಟಾ ಹಾಂ ಹಾಂ ಇರು ಚಾ ಕುರಿಯಾರು ಒನಸು ಬಲ ಸೊಲಿ ಅಂದ್ ಕೇಂಡ ಸರ್ ಪೊಂಜವು ತಿಗಲೇ ದೊಗ್ಗುದು ಬಿದಾಯ ಬಾಟಿ ಸರ್ ಸರ್ ಎನ್ನ ತಪ್ಪುಂಡೆ ಸರ್ ಬನ್ನಿ ಎನ್ನ ತಪ್ಪುಂಡೆ ಸರ್ ಐಕ್ಯಾನು ಆ ಪೊಂಜು ಇತ್ತ ಕಂಪ್ಲೇಂಟ್ ಕೊರ್ರೆ ಬರ್ಪುನ್ ಸರ್ ಎನ್ನ ಆರು ಬರೋರು ತುಂಬ ಐಕ್ಯಾನ್ ಬರ್ತೀನಿ ಸರ್ ಎನ್ನ ಕಂಪ್ಲೇಂಟ್ಗೆ ತೊಳ್ಳೆ ಸರ್ ನಿನ್ನ ವಿಷಯ ಆತಿ ಅಂದ್ ಸರ್ ಬೇತೆ ದಾಲ ದಾಲೇಜಿ ಸರ್ ಆ ಪೊಂಜೋ ಬರ್ತೀನಿ ತುಂಬ ಕಂಪ್ಲೇಂಟ್ ಅದು ಮಾಡಿ ಈ complaint. ಬರ್ತೀನಿ ಆತೇ ವಿಷಯ ಅಂದ್ ಸರ್ ಇಂಚಿನ ಮತ್ತೆ ಕೇಸುಗಳು ನಂಗೆ ಬೋಡೆ ಯಾ ಬಾರಿ ಮರ್ಯಾದೆ ಸರ್ ఇంక తాళ మర్యాద ఇచ్చి ಸುರೇಂದ್ರ ಸ್ಟೇಷನ್ ಅಪ್ಪ ಎಂಕ ದಾಲ ಮರ್ಯಾದಿಜೆ ಅಂದೆ ಉಂಡು ಸರ್ ಇರೆಗ್ಲ ಮರ್ಯಾದುಂಡು ಎಂಕ್ಲ ಮರ್ಯಾದುಂಡು ಆಣ ಇಂಚಿನ ಪೊಟ್ಟು ಕೇಸಗಂತ ನಮ್ಮ ಪೊಲೀಸ್ ನಕ್ಲ ಟೈಮ್ ಪೂರ ವೇಸ್ಟ್ ಮಾಡ್ಕೊಳ್ತಿ ನೆಕ್ಲೆಗ್ ಮರ್ಯಾದಿಜಿ ಸರ್ ನಮ್ಮೊಂದು ಸಮಾಜಕ್ಕೂ ಮಾದರಿ ಅವಡು ಸರ್
ಒಳ್ಳೆನ್ ತೂಲೆ ಸರ್ ಬಂಜಿ ಕರ ಉಂಡು ಸರ್ ಈರೊಂಜಿ ಸೈ ಪಂಡಾಂಡು ಸರ್ ಯಾನೊಂಜಿ ಬಾರಿ ಮಲ್ಲ ಬೇಲೆ ಜಪ್ಪೋಡುಂದುಲ್ಲೆ ಎತ್ತೋ ಕೇಸುಲು ಈ ಕೋರ್ಟ್ ಪೂರ ಅಡೆಗೆ ಪೆಂಡಿಂಗ್ ಉಳ್ಳ ದಯಪನಿಗೆ ಇಂಚಿನ ಬೊಚ್ಚಾದಿನ ಕೇಸುಲು ಬತ್ತಿನ ಹತ್ರ ಹಾಂ ಸರ್ ಇಲ್ಲ ಅವ್ರಿಗೆ ಮಲ್ಪರೆ ಎತ್ತೋ ಲೇಟ್ ಆಪುಂಡು ಅಣ್ಣ ನಂಗೆ ಒಂಜಿ ಚಾನ್ಸ್ ಉಂಟು ದಾದ ಬನ್ನಕ ಈ ಬೊಚ್ಚಾದಿನ ಕೇಸ್ಲೇನು ಪೂರ ಕೋರ್ಟ್ ಬೋಪಿಲಕ ಮಲ್ಪರೆ ಬಲ್ಲಿ ಹಾಂ ಸರ್. ನಮ್ಮ ಮೂಲೆ ಇತ್ಯರ್ಥ ಆಪಿಲೆ ಕಾವಡು ಅಂಚಾಡ್ದಿ ನೀ ಪೊಲೀಸ್ ದಾಖಲೆ ಮಾದರಿ ಆಪಿನ ಅಂಚಿನ ಒಂದು ಕೆಲಸ ಮಾಡ್ತಂದುಲ್ಲೆ ಹಾಂ ಸರ್ ದಾದ ಬನ್ನಿಗೆ ಬನ್ನಿ ಸರ್ ಬನ್ನಿ ಈ ಮರ್ಯಾದ ಅಂತಿನ ಪೊಂಜೇನು ಓಕೆ ಬನ್ನಿ ಸರ್ ಈ ಮರ್ಯಾದ ಅಂತಿನ ಪೊಂಜೇನು ನಿಜವಲ್ಲ? ಈ ಮರ್ಯಾದಾಗ ಮದ್ವೆ ಮಲ್ತು ಕೊರ್ಕ ಕಾಟಿ ಎಂಕ ತಿಕ್ಕ ಜೊತೆ ಈರೆ ಬೋಟನ್ಲಿ ಯಾನ್ ಬಾರಿ ಮರ್ಯಾದಾಯಿ ఇంక చాలా మర్యాద ఇచ్చి అంత పట్రేజి ನಾನು ಎಂಕುಲು ಮರ್ಯಾದ ದಕ್ಕುಲಿ ಬಲತಲಿ ಪಾಲೆ ಪಂಚಿನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ ಬಲೆತಲಿ ಪಾಲೆ ಪಂಜಾರ ತಲಿಪುಲೆ ಮೊದಲ ಬಲೆ ತೆಲಿಪಾಲೆ ನಮ್ಮ ಟಿವಿಗೆ ಒಂಜೇತು ಪುದರ್ ಕೊಡ್ತನ ಐತ ಒಟ್ಟುಗು ನಮ್ಮ ತುಳುನಾಡದ ಕಲಾವಿದರ ಮಾರಿ ಮಿತ್ತರೋ ಕೊಂತನು ಅವೇತೋ ಕಲಾವಿದರಿಗೆ ಸಿನಿಮಾలో ಕೊಡು ಖಾಲಿ ತುಳು ಮಾತ್ರ ಅತ್ತು ಬೇತೆ ಬೇತೆ ಭಾಷೆದ ಸಿನಿಮಾಡ್ಲ ಅವಕಾಶ ತಿಕ್ಕಲೆಕ್ಕ ಮಂದಿನ ಇಟ್ಟು ಒಂಜಿ ಉಮೇಶ್ ಮಿಜಾರ್ ಬಂಡಲ ತಪ್ಪ ಒಂದು ಆಂಡಲ ಐತ ನಡುಟ್ಲ ನಮ್ಮ ಈ ಪಂತೋಗು ಬರೊಂದುಲ್ಲೇರು ದೇಬಂಡ ಈ ವೇದಿಕೆ ಧ್ಯಾನ್ ಮಿತ್ತು ಬತ್ತಿನ ಪಾತ್ರ ಏಪಲ ಬರೊಂದುಲ್ಲೇರು ಇತ್ತ ಅಕಲ್ನ ಪ್ರದರ್ಶನ ತುಲೆಕಂಡು ತೀರ್ಪಿಗೆ ನನ್ನ ಚಿತ್ರ ಪಡ್ತು ಸುರು ಕೊಂಚ ಪುದರ್ ಒಂಜಿ ಬನೊಲ್ಲೆ ಹರಿಶ್ಚಂದ್ರ ಪೆರಾಡಿ ಸುರೇಂದ್ರ ಸಾಣೂರು ಉಮೇಶ್ ಮಿಜರ್ ದೇಶ್ ಪುತ್ತೂರು ಇತ್ತ ನಮ್ಮ ಟಿವಿದ ಡಾಕ್ಟರ್ ಶುರು ಮಲ್ತದಲ್ಲ ಅಂಚಿಡಿಂಚಿ 2 ಜನ ಡಾಕ್ಟರ್ ಅಲ್ಲೇ ಉಮೇಶ್ ಸರ್ ನಮಸ್ಕಾರ ಹೌದು ಸರ್ ಇತ್ತೆ ಮಾಸ್ಟರ್ ಮನ ಎತ್ತೀರಿ ಹರೀಶ್ ಪೆರಡಿನ ಗುರ್ತ ದಿಕ್ಕುಜಿ ಚೇಂಜಸ್ ಅಂತ ತೋರಲ್ಲ ಆತಿ ದುಂಬು ಸಪರ್ ಐತಿನಿ ಆತಿ ಚೂರು ತೋರ ಆತಿ ಮುಖ ಚೂರು ಬೇತ ಟೈಪ್ ಹಿಡ್ದು ಹೋದ್ವಿ ಟೈಪ್ ಹಿಡ್ದು ಹೋದ್ವಿ ಎಡಾತಿನ ಉಮೇಶ್ ಮಾತ್ರ ಒಂಚೂರು ಉದ್ದ ಪೋಂಡು 24 ನಿಮಿಷ ಪೋಂಡು ಅಂದ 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 ಬೊಕ್ಕ ಅವು ಒಂಜಿ ಮರ್ಯಾದೆ ಉಂಡು ಅವು ಒಂಚೂರು ಜಾಸ್ತಿ ಆಟ ಹೌದು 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 ಒಂಚೂರು ಚೂರು ಜಾಸ್ತಿ ಆಟ ಆಯ್ತಾ 50% ಮತ್ತೆ ಆತು ಆಲ್ ದಿ ಬೆಸ್ಟ್ ಉಮೇಶ್ ಥ್ಯಾಂಕ್ ಯು ಸರ್ ಸ್ವಲ್ಪ ಪ್ರವೀಣಣ್ಣ ನಮಸ್ಕಾರ ಉಮೇಶ್ ಅಣ್ಣ ನಮಸ್ತೆ ಸರ್ ಹೆಂಗೆ ನಿಗಲ್ನ ಯಕ್ಷಗಾನದ ಮಲ್ದಿನ ನಾನು ಏತು ಸರಿ ತೂತೆ ಅಂದೆ ಹೆಂಗೆ ನೆಂಪುಜ ಆತು ಸರಿ ತೂತೆ ಅಂದ ಸರ್ ಆ ಲೆವೆಲ್ ತೂನಾಗ ಇರೇಗ ಇನ್ನಿತ ನಿಜವಾದ ಅವು ಸೀರಿಯಸ್ ಪೊಲೀಸ್ದ ಸೀರಿಯಸ್ ಅಂದ ಅಂದ ಒಂಚೂರು ಹೈಟ್ ಅಂತೆ ಕಮ್ಮಿ ಅಂಡು ಪೊಲೀಸಿಗೆ ಅದೇ ಅಂದ ಸೀರಿಯಸ್ ಮೊಗಲ್ ಬಂಡೆ ಹರೀಶ್ ನಾನು ಹರೀಶ್ನ ಬಗತ್ತೆ ಇರು ಕುಡೊಂಜಿ ಸ್ಲಿಮ್ ದಪ್ಪಿನ ಜನ ತೋಡವ ಹರೀಶ್ ಅಂತ ತೋರಾತಿರಂತೆ ಅದೇ ಸಪುರದಾರೆ ಲೇಡೀಸ್ ಪಾರ್ಟಿಗೆ ಬೊಕ್ಕ ಅವು ಒಂದೇರು ಒಂದು ಅಶೋಕ್ ಪುತ್ತೂರು ಬೊಕ್ಕ ಅರ್ಲ ಸುರೇಂದ್ರಲ್ಲ ಸುರೇಂದ್ರ ಸಾನು ಈಗಲೇ ಎಡ್ಡ ಸಪೋರ್ಟ್ ಕೊರಿಯರ್ ದಯೇಶ್ ಕೂತರು ಎಡ್ಡ ಸಪೋರ್ಟ್ ಕೊರಿಯರ್ ನೋ ಡೌಟ್ ಆರ್ ಸೀರಿಯಸ್ ಇಡು ಆರ್ ಅಶೋಕ್ ಪುತ್ತೂರು ಸೀರಿಯಸ್ ಪಾತಿರ್ದೆ ಕಾಮಿಡಿ ಮಲ್ತೀರಿ ದಯೇಶ್ ಪುತ್ತೂರು ಸರ್ ಬಾರಿ ದಯೇಶ್. ಹಾಂ ದಯೇಶ್ ಪುತ್ತೂರು ಅಂದ ಸೀರಿಯಸ್ ಪಾತಿರ್ದೆ ಕಾಮಿಡಿ ಮಲ್ತೀರಿ ಅಂದ ಎಡ್ಡ ಒಂಜಿ 4 ಮಿನಿಟ್ ಹೆಚ್ಚಾತಂಡಲ್ಲ ತೂರ್ಪಿನ ಕತ್ತಂಡು ಹೆಂಗೆ ಮಸ್ತ್ ಖುಷಿ ಅಂಡು ಕೀಪ್ ಇಟ್ ಅಪ್ ಥ್ಯಾಂಕ್ಸ್ ಸರ್ ಸ್ವಲ್ಪ ತೆಲಿಕೆದ ಬಳ್ಳಿ ಖಾಲಿ ಹರೀಶ್ ಮಾತ್ರ ಪುಂಡಿ ಪೆರ್ಗಿ ಹೊಡೆದಲ್ಲಕ ನಮ್ಮ ಚೋಟದಾಲ ಕಮ್ಮಿ ಜಂಚಿನ ನಡಪ್ಪು ಸರ್ ಇತ್ತೆ ನಡಪ್ಪು ಮಿಡ್ಗಿಡು ಇವರ ಒಂದು 5 ದಿನ ನಡಪ್ಪುಚ್ಚಿ ಓಡಿ ಓಡಿ ಕೇರಳ ಹೋದು ಪರೋಟದಿಂದ ಆಂಡಲ ಬಂಜಿ ಒಂಚೂರು ಇಂಜಿನ ಮಲ್ತಿನಲ್ಲ ಹರೀಶ್ ಮಾತ್ರ ಲೆಕ್ಕದ ಹೆಚ್ಚಾತನ ಹರೀಶ್ ಬಾರಿ ತೋರ ಅಂದು ತಿನ್ಪುನ ಬಿಡ್ಪುಚ್ಚಿ ಸರ್ ತಿಕ್ಕಿನ ಊಲಾಪುನ ಆಡ ಎಡ್ಡೆ ಒಂಜಿ ಟೀಮ್ ನಿಕ್ಲ ಬಾರಿ ಖುಷಿತ ಟೀಮ್ ಎನ್ನ ಬಾರಿ ಪ್ರೀತಿದ ಪೂರ ಆಶೀರ್ವಾದ ಮಾಸ್ಟರ್ ಹರೀಶ್ ಬಂಡ ಪೂರ ಬಾರಿ ಮೋಕೆದ ಟೀಮ್ ಎನ್ನ ಎಡ್ಡ ಆತನ ಚೋಟು ಲಾಯ್ಕ್ ಆತನ ಅಂಚದಾಲಜ್ಜಿ ಬಟ್ ಕಾಮಿಡಿ ಪಂಚಸ್ ಅಂತೆ ಕೂಡಲ ಬಡಿತೀನಿ ಬೊಕ್ಕ ಡಾಕ್ಟರ್ ಶಿವಣ್ಣೆ ಬನ್ಲೇಕನೆ ಅಂತ ಅವು ಜಾಸ್ತಿ ಹಣ್ಣು ಚೂರು ಅಂದ ಒಂಚೂರು ಸ್ಕ್ರಿಪ್ಟ್ ಒಂಚೂರು ಮಲ್ದೋಲಿ ಅಂದ ಕ್ರಿಸ್ಪ್ ಲಾಯ್ಕ್ ಆತು ಅಡ್ ಹಿಂಗೆ ಖುಷಿ ಆಯ್ತು ಅಶೋಕ್ ಪುತ್ತೂರ್ನ ಟೈಮಿಂಗ್ ಬಾರಿ ದಯೇಶ್ ಪುತ್ತೂರು ದಯೇಶ್ ದಹೇಶ ಅಂದು ಸರ್ ಓಹೋ ಅಂದ ಅನ್ನ ಟೈಮಿಂಗ್ ಬಾರಿ ಶೋ ಥ್ಯಾಂಕ್ ಯು ಸರ್ ಎಡ್ಡೆ ಟೈಮಿಂಗ್ ಬೊಕ್ಕ ಅರೆಡು ಎಂಚಿನಲ ಮಲ್ಪೋಲಿ ಅಂಚ ಆತು ಕೆಪಾಸಿಟಿ ಉಂಡು ಅರೆಡು ಉಂಡು ಗುಲೈಡ್ ಬೋಡೈನತ್ತು ಟ್ಯಾಲೆಂಟ್ ಉಂಡು ಬೊಕ್ಕ ಬಾಡಿ ಲ್ಯಾಂಗ್ವೇಜ್ ಬರ ಲಾಯ್ಕ್ ಉಂಡು ಫಸ್ಟ್ ಕ್ಲಾಸ್ ಉಂಡು ಇರೆಗೆ ಎಡ್ಡೆ ಫ್ಯೂಚರ್ ಉಂಡು ಎನ್ನು ತೂಯಿನ ಮಟ್ಟಕ್ಕೆ ಅವು ಆ ಪಾತ್ರನು ಬರವು ಆತು ಸುಲಭ ಹೆಜ್ಜೆ ಅವು ಕಂಟ್ರೋಲ್ ಮಲ್ತೊಂದು ಪೋಪಿನ
ಬಟ್ ಒಂಚೂರು ಡೆಲಿವರಿ ಒಂಚೂರು ಕೊಡಲ್ಲ ಇದು ಚಟ್ ಬತ್ತನ ಅವು ಇರಿಗೆ ಎಡ್ಡೆ ಫ್ಯೂಚರ್ ಟೋಟಲಿ ಸುರೇಂದ್ರ ಫಸ್ಟಿಗೆ ಬರ್ತದೆ ನಿಖಿಲ್ನ ರಡ್ಜ್ ಅಂತ ಸಂಭಾಷಣೆ ಸುರೇಂದ್ರ ಒಂಚೂರು ನನ್ನೆಲ್ಲ ಒಂಚೂರು ಪಕ್ಕ ಅವಳು ದುಂಬದ ಶೈಲಿಗೆ ಒಂಚೂರು ನಮ್ಮ ಚೋಟ ನಕಲು ಹಂಚಿ ಒಂತೆ ಮಾಲೋಡು ಚೋಟ ನಕಲಿ ಎತ್ತು ಫಾಸ್ಟ್ ಪಾತಿರೋರು ಎತ್ತು ಟಕ್ ಬರ್ಕೊಂಡು ಅವು ಅವೇನೊಂಚೂರು ಕಲ್ತಾರನ್ನ ಈ ರೆಡ್ ಆರ್ಟಿಸ್ಟ್ ಆಫರ್ ಲೈಕ್ ದ ಆರ್ಟಿಸ್ಟ್ ಆಫರ್ ಬಟ್ ಓವರ್ ಆಲ್ ಗುಡ್ ಎಡ್ಡೆ ಪರ್ಫಾರ್ಮೆನ್ಸ್ ನಾಲ್ಕು ಅಂತಲ್ಲ ಫಸ್ಟ್ ಕ್ಲಾಸ್ ಗುಡ್ ಲಕ್ ಥ್ಯಾಂಕ್ಸ್ ಸೊಲ್ಮೇಲೆ ಮೂಜಿ ಜನತೆ ತೀರ್ಪುಗೆಲ್ಲ ಕಾಂಡು ಕಲಾವಿದರನ್ನ ಅಭಿನತವಿಲೆ ಕಾಂಡು ಈತ ಇನ್ನಿತ ಯಜ್ಞನ ಮುಗಿಪು ನಚ್ಚಿತ್ತಿನ ಪೊರ್ತು ಮಾತೆರೆಗ್ಲ ಒಂಜೇ ಪಾತ್ರೆಗಳು ಸೊಲ್ಮೇಲೆ ಪನೊಂದು ಪ್ರತಿ ಕೂಟದ ಕಲೆ ಕೊಟ್ಟು ನಚ್ಚಿತ್ತಿನ 10,000 ಪ್ರವೀಣನ ಕೈದು ದೊತ್ತಲೆ ಬಂದು ಪನೊಂದು ಮಾತೆರೆಗ್ಲ ಸೊಲ್ಮೇಲೆ ಬಲತಲಿ ಬಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲತಲಿ ಬಾಲೆ ಬೂರ್ದು ತಲಿಪುಲೆ ಬಲತಲಿ ಪಾಲೆ ತೆಲ್ತ ಬೋರಲೆ ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತ ಎಸಲ್ ಪದ್ರಾಡೆತ್ತ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಈ ಲೇಸಿಗೆ ಬಲದಿಂಜಾದರು ಸಂತೋಷ್ ರೈಸ್ ಮಿಲ್ಸ್ ರವರ ಡಬಲ್ ಸ್ಟಾರ್ ಹಾಗೂ ಸಂತೋಷ್ ಕುಚ್ಚಲಕ್ಕಿ ಮತ್ತು ಅವಲಕ್ಕಿ ಸಿಟಾಡೆಲ್ ಡೆವಲಪರ್ಸ್ ಸೈಕಲ್ ಪ್ಯೂರ್ ಅಗರಬತ್ತಿ V2 ರಿಯಾಲ್ಟಿ ಒತ್ತು ಸಾಕಾರ